ಸಾರತರುಣೋತ್ತೈಯೋಡು ಭಾಷಾವರು ಪ್ರಾಂಜಾನಾಗ ಬಹುಶಃ ನಮ್ಮ ಹೋರಾಟ ಕಮ್ಮಿ ಇತ್ತನ ಸಂಘಟನೆ ಇಚ್ಚಾಡ ಇನ್ನು ಗೋಡಾಪಿನ ಚಾಲನೆ ತಿಕ್ಕ ಜನಗಡ ಆರಿತ ಮನಸ್ಸು ಇಚ್ಚಾಡ ಅರಿವು ಇಚ್ಚಾಡ ಗೊತ್ತಿಚ್ಚಾಡ ದಕ್ಷಿಣ ಕನ್ನಡ ಅನ್ನೋದ್ರ ಬರ್ತದೆ ದಕ್ಷಿಣ ಕನ್ನಡ ತುಳುನಾಡು ಬಂದಿನ ಮುದರೆ ಆನಿ ಬರ್ಕೊಂಡಾಂಡ ನಮಗೆ ಇನಿ ಕಷ್ಟ ಇಚ್ಚಾಂಡು ಸೌತ್ ಕೇಂದ್ರ ದಕ್ಷಿಣ ಕನ್ನಡ ಬನ್ನ ನಮ್ಮ ಹೋರಾಟ ಇಚ್ಚಾಂಡು ಇನಿ ನಮಗೆ ಇನಿ ಇಪ್ಪನ ಅರಿವು ಇನಿ ಇಪ್ಪನ ಚಳುವಳಿ ತುಳುತ ಬಗ್ಗೆ ಇಪ್ಪನ ಚಳುವಳಿ ಬಹುಶಃ ಆನಿ ಇಪ್ಪುಂಡ ಖಂಡಿತ ತುಳುನಾಡ ಆಯ್ತು ಐದು ಗೊತ್ತಲ್ಲ 1919 ಎಲ್ಪ ಅಜಿಪ ಎಲ್ಪ ಬಂದಾಗಲ ಹೊಸ ಹೊಸ ಉದ್ದಿಮೆಗಳು ಸ್ಟಾರ್ಟ್ ಆಗಿ ಬ್ಯಾಂಕ್ ಆದಿಪ್ಪು ಬೇರೆ ಬೇರೆ ಪರದೇಶದ ಕಂಪನಿ ನಮಗೆ ಬರ್ಕೊಂಡಾದಿಪ್ಪು ಈ ಕಂಪನಿ ಕಾರ್ಪೊರೇಟ್ ಜಗತ್ ಬಂದದಾದ ಮಂಡ ಜಾಗತಿಕ ಭಾಷೆ ನಿರೀಕ್ಷೆ ಮಾಡ್ಕೊಂಡು ಕಮ್ಯುನಿಕೇಶನ್ ಸ್ಕಿಲ್ ಬಂದು ಇತ್ತಿದೊಂದು ನಿರೀಕ್ಷೆ ಕಮ್ಯುನಿಕೇಶನ್ ಸ್ಕಿಲ್ಸ್ ಕಂಪ್ಯೂಟರ್ ಇತ್ಯಾದಿ ಒಟ್ಟು ಬಂದಾಗ ಜಾಗತಿಕ ಭಾಷೆ ಇಂಗ್ಲಿಷ್ಗೆ ಮಾನ್ಯತೆ ಜಾಸ್ತಿ ಅಂದ್ರೆ ಪ್ರಾದೇಶಿಕ ಭಾಷೆಲೆ ನಗಣ್ಯ ಅವಿತ ಮತ್ತೆ ಒಂದು ಜಾತಿ ಅರಿವು ಜಾತಿದ ಒಲವು ಈ ಮಧ್ಯೆ ಒಂದು ಆತ ಇರ್ತಾನೆ ಒಂಜಿ 1985 ಬಂದಾಗ ತುಳುತ ಒಂಜಾತ ಸಂಶೋಧನೆ ಶುರುವಾಣಿ ನಮಗೆ ತುಳುತ ಬಗ್ಗೆ ಅರಿವು ನಿಜವಾದಲ ಮೂಡಿನ 2000 ಬಂದಾಗ ಬಹುಶಃ ತುಳು ವಿಕಿಪೀಡಿಯಾ ದಿಕ್ಕು 94 ತುಳು ಅಕಾಡೆಮಿ ಹುಟ್ಟುದ 5 ಬೊಕ್ಕ ಅಕಾಡೆಮಿ ಮಾಡ್ತೀನಿ ಒಂಜಾತ ಕೆಲಸಲಾದಿಕ್ಕು ತುಳುನಾಡು ಫೈನಾನ್ಸ್ ಬೋರ್ಡ್ ಪಾಠ ಶುರು ಮಾಡ್ತಾ ತುಳುನಾಡು ಕ್ಯಾಂಟೀನ್ ಅಂತ ಬೋರ್ಡ್ ಪಾಠ ಶುರು ಮಾಡ್ತಾ ತುಳುತ ಶಬ್ದ ಅಟೋರಿಕ್ಷಾ ಬರೆಯ ಶುರು ಮಾಡ್ತಾ ಇನ್ನು ಮಾತ್ರ ತುಳುನ ಒರಿಪಾವ್ ನಂಚಿನ ತುಳುತ ಅರಿವು ಮೂಡಿ ನಂಚಿನ ಒಂದು ಚಳುವಳಿ ಮೂಡಿ ನಂಚಿನ ಕಾಲ ಇನಿ ಬಹುಶಃ ಯಾನ್ ಸ್ಪಷ್ಟವಾದ ಬರೋಡಾಪುರು ತುಳು ಭಾಷೆನ ಒರಿಪರೆ ಬಾರಿ ಎಟ್ಟಂತಿನ ಒಂಜಿ ಕೆಲಸ ನ್ಯಾಯನ ಮಂಡ ಪ್ರಾಥಮಿಕ ಶಿಕ್ಷಣ 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ್ಟ ತುಳು ಭಾಷೆನ ಅಳವಡಿಸಾಯಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 24 ವರ್ಷದ ಮಂತಿನಂಚಿನ ನೆನಪು ಕೊರಿಪುನ ಕೆಲಸ ಗುರುತರವಾಯಿನಂಚಿನ ಕೆಲಸ ಬರೆದೀಪುನಂಚಿನ ಕೆಲಸ ಇದ್ದು ನಾಡ ತುಳು ಭಾಷೆಗೆ ಮಾನ್ಯತೆ ಶಿಕ್ಷಣ ಕ್ಷೇತ್ರಗಳು ಸೀತಾರಾಮಪುರಲ್ಲಿ ತರ್ತಗಾವೆ ಸೀತಾರಾಮಪುರಲ್ಲಿ ಗುರುಕಾರಾದಿ ಪುನಗ ಐದು ಚಾಲನೆ ತಿಕೊಂಡು ಐದು ಬೊಕ್ಕ ಹಿರಿಯ ಲಕ್ಷ್ಮೀನಾರಾಯಣ ಆಳ್ವರು ಸಮಿತಿ ಇಡ್ತೀರಿ ಐಕೆ ಬೊಡಾಪಿನಂಚಿನ ಚಾಲನೆ ಹಿರಿಯರು ಮಾತೆಲ್ಲ ಕೊಡ್ತೀರಿ ಇತ್ಯದ ಅಧ್ಯಕ್ಷರೆಲ್ಲ ಸೇರ್ಲಿಕ್ಕನೆ ಐನ ಮುಂದರೆ ಸ್ವಲ್ಪ ಇನ್ನು ಭಾರಿ ಇದ್ದ ಕೆಲಸ ನಾನು ತುಳು ಸಾಹಿತ್ಯ ಅಕಾಡೆಮಿನ ನೆನಪು ಮಾಡ್ತವೆ ಬಹುಶಃ ತುಳು ಭಾಷೆ ಒರಿಪುನೆಂಚಂತ ಬಂದಾಗ ಮಣಿನಲ್ಪುರ್ಲ ಒಂದು ಪಾತ್ರ ಪಂಡಿರಿ ನಮ್ಮ ಸ್ಪಷ್ಟವಾದ ಪಾತ್ರ ಸ್ಪಷ್ಟತೆ ಪಂಪಿನ ಹೊರಟು ಸ್ಪಷ್ಟ ತುಳು ಪಂಪಿನ ಹೊರಟು ನಮ್ಮ ಜೋಕ್ರೆ ಕಲ್ಪತ್ಕೊಂಡ ಏಕಲ ವಾ ಭಾಷೆ ಪಾತ್ರ ಸ್ಪಷ್ಟವಾದ ಪಾತ್ರ ಕನ್ನಡ ಪಾತ್ರ ಸ್ಪಷ್ಟ ಪಾತ್ರ ತುಳು ಪಾತ್ರ ಬೇರೆ ಸ್ಪಷ್ಟ ಪಾತ್ರ ಇನ್ನು ಬೆರಕೆ ಮತ್ತೊಂದು ಅಡ್ಡದಿಟ್ಟಿ ಪಾತ್ರ ಏಕಲ ಒಂದು ಭಾಷೆ ತಪ್ಪು ಪಾತ್ರ ನಂಡ ಆ ಭಾಷೆಗೆ ಅವಮಾನ ಅಂಜಕ್ಕೆ ನಮ್ಮ ಜೋಕ್ಲೆಗೆ ಭಾಷೆ ಕಲ್ಪನೆಗ ನಮ್ಮ ಸಂಬಂಧ ವಾಚಕ ಪದಕ್ಲೇನ್ ಕಲ್ಪನೆಗ ಏಕೋ ಜೋಕ್ಲೆಗೆ ಅಂಕಲ್ ಪಂಪನೆಗೆ ಪರ್ಯಾಯ ಪದ ಇಚ್ಚಿ ಆ ಅಂಕಲ್ ಪಂಟ ಮಾತಲ ಮುಗಿನ ಮಾಮಲಾಂಡು ಚಿಕ್ಕಪ್ಪಲಾಂಡು ದೊಡ್ಡಪ್ಪಲಾಂಡು ಮಾತೆರ್ಲಾಂಡು ಅಂಜಲ್ಪುನಗ ಅಂಕಲ್ ಪಂಪನೆಂದು ಏತು ವಿಧವನ್ನು ತುಳುಕು ಅನಂತನಾಂಡ ಚಿಕ್ಕಪ್ಪ ಪಂಡಿಂಚಿನ ದೊಡ್ಡಪ್ಪ ಪಂಡಿಂಚಿನ ನೆಲೆ ಮೇರೆ ತಿದ್ದೆ ಮೇರೆ ಈ ಪದಗಳನ್ನು ನಾವು ಪರಿಚಯ ಮಾಡ್ಕೊಡ ಇನ್ನು ಏತೋ ಜೋಕ್ಲಿಗೆ ನೆಲೆ ಮೇರೆ ಪಂಡ ತಿದ್ದೆ ಮೇರೆ ಪಂಡ ಗೊತ್ತಾ ಒಂದು ಏತೋ ಜೋಕ್ಲಿಗೆ ಸೇಮೆ ದಡ್ಡೆ ಪಂಡ ಗೊತ್ತಾ ಒಂದು ಪಿಜ್ಜಾ ಬರ್ಗರ್ ಪಂಡ ಬೇಗನೆ ಪಾಪ ಅಂಜಲ್ಪುನಗ ಯಾನ್ ಪಂಪಿನಿಂಚಿನ ಪಂಡ ನಮ್ಮ ಜೋಕ್ಲಿಗೆ ನಮ್ಮ ಕಲ್ಪತ್ ಗೊತ್ತಾನ ಒಂಜಿ ಬಾಲೆ 15 ವರ್ಷ ಮುಟ್ಟ ಏತು ಭಾಷೆಲ್ಲ ಕಲ್ಪನೆ ಸಾಧ್ಯ ಉಂಡಿಗೆ ಒಂಜಿ ಬ್ಲ್ಯಾಂಕ್ ಸಿಡಿ ಇತ್ತಲೇಗ ಒಂಜಿ ಬ್ಲ್ಯಾಂಕ್ ಕಂಪ್ಯೂಟರ್ ಇತ್ತಲೇಗ ದಯಪಂಡ ಆ ಬಾಲ್ಯದ ಆ ಜ್ಞಾನ ಅವಕಾಶ ಜಾಸ್ತಿ ಇಟ್ಕೊಂಡು ಗಳಿಸವು ನಂಚಿನ ಆಸಕ್ತಿ ಜಾಸ್ತಿ ಇಟ್ಕೊಂಡು ತುಡಿತೋ ಅವು ಮೈಂಡ್ ಇಡೀ ಖಾಲಿ ಇಟ್ಕೊಂಡು ಅಂಜಲ್ಪುರಾಗ 15 ವರ್ಷ ಮುಟ್ಟ ಏತು ಭಾಷೆನ ಒಟ್ಟೊಟ್ಟಿಗೆ ನಮ್ಮ ಕಲ್ಪದಗೊಂಡ ಭಾಷೆ ಕಲ್ಕೊಂಡು ಇನಿ ಜೋಕ್ಲಿಗೆ ಭಾಷೆ ಕಲ್ಪವನಂಚಿನ ಒಂಜಿ ಮಲ್ಲ ಕೆಲಸ ಭಾಷೆಗೆ ಉರಿಪಾವನಂಚಿನ ಕೆಲಸ ಅವು ನಮ್ಮ ಜವಾಬ್ದಾರಿ ಅಂಜಲ್ಪುರಾಗ ಬಹುಶಃ ನಮಕ್ ಇನಿ ಅವು ಕಂಪ್ಯೂಟರ್ ನೆಟ್ಟಾದಿಪ್ಪು ಇನಿ ಒಂಜಾತ್ ತುಳು ಲಿಪಿಟ್ಟೆ ಬರೀನಿ ಓದೋದು ತುಳು ಸಾಹಿತ್ಯ ಒಂಜಾತ್ ಬೈದು ಚೇತನ್ ಪಂಡೆ ತುಳು ಸಾಹಿತ್ಯ ಒಂಜಾತ್ ಬಲಿತಾನೆ ಬಹುಶಃ ನಮ್ಮ ಸ್ವಾತಂತ್ರ್ಯ ಪೂರ್ವದ ತುಳು ನಾಟಕ ಉಪ್ಪು ಅವು ಜನಮರಲು ಆ ರೀತಿಯ ನಾಟಕ ಪೂರ ಬಹುಶಃ ಒಂದು ತುಳು ಒರಿಪಾವನಂಚಿನ ಕೆಲಸಕ್ಕೆ ಕೂತಿದ್ದು ನಾಂಡಲ್ಲ ತುಳುಟ್ಟು ನಾಟಕ ಮಲ್ಪೆರೆ ಆಕೊಂಡು ಬಂದು ಇಪ್ಪತ್ತು ಕೊಡ್ತಾನಂಚಿನ ಒಂದು ಕಳಹದಿ ಪಾಡಿನಂಚಿನ ಫೌಂಡೇಶನ್ ಪಾಡಿನಂಚಿನ ಒಂದು ಕಾಲ 2,000 ಬೊಕ್ಕ ಅಂತ ಅನ್ಪಂಡೆ 2,000 ಬೊಕ್ಕ ನಮಗೆ ಜಾಸ್ತಿ ಆಗಿ ನಮ್ಮ ಚಳವಳಿ ತುಳು ಸಾಂಸ್ಕೃತಿಕ ತಂಡೋಲು ಒಂಜಾತಲ್ಲ ತುಳು ನಾಟಕ ತಂಡೋಲಲ್ಲ ಒಂಜಾತು ಚಲನಚಿತ್ರಗಳು ಬರ್ತದೆ ಒಂಜಾತು ಸಂಶೋಧನೆ ಆಡೆ ಒಂಜಾತು ಬೂಕುಲು ಬತ್ತ ತುಳು ಸಾಹಿತ್ಯ ಅಕಾಡೆಮಿ ಸಹ ಒಂಜಾತು ಬೂಕ್ಲೇನು ಪ್ರಕಟ ಮಾಡ್ತದೆ ಅವು ಜನಗಳಿಗೆ ತಲುಪೋದು ನಮ್ಮ ಜೋಕ್ಲೆ ಓದಾರೆ ಕಲ್ಪೋದು ಜೋಕ್ಲೆ ಬೋಡಾಪಿನಂಚಿನ 15 ರೂಪಾಯಿದ 20 ರೂಪಾಯಿದ ಕಥೆ ಪುಸ್ತಕವಿಲ್ಲ ಗಾದ್ಯದ ಪುಸ್ತಕವಿಲ್ಲ ಜೋಕ್ಲೆ ಗಾದ್ಯನ ಓದಾಡೆ ಓದಂದೆ ನಮಗೆ ತುಳು ಸುಲಭ ಪಾತ್ರೆ ಸುಲಭ ಬರೆಯೋರು ಸುಲಭ ಓದರೆ ಸುಲಭ ಆಗೋಜಿ ನಮಗೆ ಜಂಪೋಡು ನಮ್ಮ ಜೋಕ್ಲಿಗೆ ತುಳು ಭಾಷೆನ ತುಳು ಸಂಸ್ಕೃತಿನ ಒಳ್ಪವನಲ್ಪ ಬಹುಶಃ ನೆಕ್ ಪೂರಕವಾದ ಅನೊಂಜಿ ಅಂಶ ಉಲ್ಲೇಖ ಮಾಡ್ಕೊಂಡು ನಮ್ಮ ಜೋಕಲು ತುಳು ನೃತ್ಯ ಮಲ್ಪೇರ ಶಾಲೆಗೆ ಮಲ್ಪಡು ತುಳು ನಾಟಕ ಮಲ್ಪೇರ ಮಲ್ಪಡು ತುಳು ಸ್ಕಿಟ್ ಮಲ್ಪೇರ ಮಲ್ಪಡು
ಅಂಡ ಸ್ಪಷ್ಟತೆ ಕೊಡು. ಸ್ಪಷ್ಟತೆ ಪಂಡ ಐಕೆ ವೇಷ ಅವು ಬಾರಿ ಪೊರ್ಲವು ಆಭಾಸ ಇರಬಲ್ಲಿ. ಇನ್ನು ಕಂಗಿ ನೃತ್ಯ ಆದಿಪ್ಪು, ಕುಡಂಜಾದಿಪ್ಪು, ವೇಷಭೂಷಣ ಬಾರಿ ಪೊರ್ಲವು ಅವು ತೂನಗ ನಮಕ್ ಅವು ಬಾರಿ ಶೋಕ ನಲ್ಲೂ ಹತ್ತು ತೂಕ ನನೊಂದ್ಸತಿ ತೂಕ ಪಂಪಿಲೆ ಕೊಟ್ಕೊಡು. ಅಂಚ ಜೋಕ್ಲಿಗೆ ನಮ್ಮ ಹೂವೇ ಅವಕಾಶ ತುಳು ಸ್ಪರ್ಧೆಗಾಗಲಿಕ್ಕೆ, ಜನಪದ ಸ್ಪರ್ಧೆಲಿಗೆ, ಆಟೋಟ ಸ್ಪರ್ಧೆಲಿಗೆ ಅದು ಸೇರುವುದರಿಂದ ಅದಕ್ಕೆ ಅವಕಾಶ ಮಾಡ್ಕೊಡ್ಕ. ಒಂಜಾತ ನಮ್ಮ ಮಾತೆಲ್ಲ ಸೇರಿದ ಇಂಚಿನ ಸಭೆ ಸಮಾರಂಭಕ್ಕೂ ಇಂಚಿನ ಸಮ್ಮೇಳನಗಳಿಗೆ ನಮ್ಮ ಪಾಲ್ಪಡಿಕ. ಕೆಲವು ಸರ್ತಿ ತುಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಳು ನಮ್ಮ ಗೋಷ್ಠಿಗಳು ಉಡುಪಿಡೆ ಅವನ ಮೂಲಕ ಒಂದು ತುಳಿತ ಕಾರ್ಯಕ್ರಮ ಐತಾರ ಮಂತಿಲ್ಲ, ಬಯ್ಯಡ್ ಮಂತಿಲ್ಲ, ಕಾಣೆ ಮಂತಿಲ್ಲ, ವಾಗೋ ಏತ್ ಫ್ರೀ ಇಬ್ಬರ ಟೈಮ್ ಮಂತಿಲ್ಲ. 10 ಜನ 15 ಜನ 20 ಜನ ಇನ್ನು ಪುರುಸೊತ್ತಿಜ್ಜಿ ಬಂದು ಇಂಚಿನ ಕೆಲಸಗಳಿಗೆ ಬಹುಶಃ ನಮ್ಮ ಎದ್ದೆಲೇಸ್ಲಿಕ್ಕೆ ಎಡ್ಡೆ ಕೆಲಸಲಿಗೆ ಪುರುಸೊತ್ತು ಮತ್ತೊಂದು ಕೊಡಾಪು ಅಂಚಾದ ಪುನಗ ನಮ್ಮ ಸಂಸ್ಕೃತಿ ಒರಿಪಾವನಂಚಿನ ಜವಾಬ್ದಾರಿ ನಮ್ಮಡನೆ ಪುನಃ ನಮ್ಮ ಆಹಾರ ಕ್ರಮ, ನಮ್ಮ ಭಾಷೆ, ನಮ್ಮ ಆಚರಣೆನೆ ನಮ್ಮ ಖಂಡಿತವಾಗ್ಲ ಬಂದ್ಬೋಲಿ ನಮ್ಮ ಕಾಪಿನ ರೀತಿ ನಮ್ಮ ಸಾಮರ್ಥ್ಯವು ಸರಿಯಾದ ನಮ್ಮ ಮಲ್ತೊಂಗ ಯಾನ ಇನ್ನು ಆರಾಧನಾ ಕ್ರಮದ ಬಗ್ಗೆ ಮಾತಾಡ್ತೀರಿ. ಇನ್ನು ನಾಗಾರಾಧನೆ ಬಂದ್ಬಿರೋ ಇಡೀ ತುಳುನಾಡಿಗೆ ಭಾರಿ ಶ್ರೇಷ್ಠವಾಯಿನ ನಮ್ಮ ತೂಪ ಉತ್ತರ ಕರ್ನಾಟಕ, ಉತ್ತರ ಭಾರತ ಇಡೀ ದೇಶದ್ದು ಸುಬ್ರಹ್ಮಣ್ಯ ಬರ್ತದೆ ನಾಗರ ದೋಷ ಇತ್ತಂದಾಂಡ ಇನಿ ಐಕೆ ಪರಿಹಾರ ಮತ್ತು ಗೋಪನಗಳು, ಪೂಜೆ ಮತ್ತು ಗೋಪನಗಳು, ಫಿಲ್ಮ್ ಆಕ್ಟರ್ಸ್ ಇಪ್ಪು ಅದನ್ನ ಬೇರೆ ರಾಜಕಾರಣಿಗಳಿಪ್ಪು ಅಂಚದ ಇನಿ ತುಳುನಾಡು ಬಂದ್ಬಿನ ಆರಾಧನಾ ಕ್ರಮಕ್ಕೂ ನಾಗರಾಧನೆಗೆ ಕುದರ್ಪಡಿ ನೆಂಚಿನ ಊರು. ಈ ನಾಗರ ದೋಷಕ್ಕೂ ಪರಿಹಾರ ಇತ್ತದ ಅವು ತುಳುನಾಡು ಸುಬ್ರಹ್ಮಣ್ಯ. ಇನಿ ಈ ರೀತಿಯ ಒಂದು ಶ್ರೀಮಂತ ಸಂಸ್ಕೃತಿ ನಮ್ಮ ಒಬ್ಬನಾಗ ಯಾರು ಬಂದು ನಾವೇನಂತ ಮಾತೆಲ್ಲ ಆಚರಣೆ ಮಾಡ್ಕೊಡ್ದಂತ ಕೆಲವು ದೇವಿ ರೀತಿ ಬಂದ್ಬಿನಕ್ಲು ಉಳ್ಳೇರಿ ಅಕ್ಲೇನ ಒತ್ತಾಯ ಮಾಡ್ಬಿನಂತ ಅಂಡ್ ಆಚರಣೆಯನ್ನು ನಮ್ಮ ಪರ್ಪೊಲಿನ ನಮ್ಮ ತುಡರ್ ಪರ್ಪ ಇಪ್ಪು, ನಮ್ಮ ಕೆಡ್ಡಸ ಉಪ್ಪು, ನಮ್ಮ ಬುದ್ಧರ ಉಪ್ಪು, ನಮ್ಮ ಇಲ್ಲದ ಮಲ್ಪಿನ ಜನಪದೀಯವಾಯಿನ ಸಾಂಸ್ಕೃತಿಕವಾಯಿನ ಚೌಕಟ್ಟು ಜೀವನ ನಮ್ಮ ಕಾಕೊಂಡು ಆಪಿನ ಸಂಸ್ಕೃತಿ ಒರಿಪಾಗ, ಆಪಿನ ರೀತಿ ಒರಿಪಾಗ ಭಾಷೆ ಸ್ಪಷ್ಟವಾದ ನಮ್ಮ ಒರಿಪಾಗ ಹಾಕೊಂಡು ನಮ್ಮ ಜೋಕ್ತಿ ಕಲ್ಪಾತ್ಪುರ್ಕ ಇಂಗ್ಲೀಷ್ ಒಟ್ಟಿಗೆ ಇಂಗ್ಲೀಷ್ ಕಲ್ಪನೆ ಬಲ್ಲಿಂದ ನಾನು ಮಲ್ಪಿನಂತೆ ಇನ್ನಿತ ಉದ್ಯೋಗ ಮಾರುಕಟ್ಟೆ ಇಂಗ್ಲೀಷ್ ನಿರೀಕ್ಷೆ ಮಾಡ್ಕೊಂಡಾಗ ಇಂಗ್ಲೀಷ್ ಕಲ್ಪೋಡು ಜೋಕ್ಲಿ ಅಣ್ಣ ಇಂಗ್ಲೀಷ್ ಒಟ್ಟಿಗೆ ತುಳು ಕಲ್ಪೋಡು, ಕನ್ನಡ ಕಲ್ಪೋಡು ಅಂಚ ಸ್ಪಷ್ಟವಾಯಿನ ತುಳು ಕಲ್ಪಾಗ ನಮ್ಮ ಜೋಗ್ಲಿಗೆ ಸಂಸ್ಕೃತಿ ಕೊಡ್ಕ, ಭಾಷೆ ಕೊಡ್ಕ, ಈಗ ಮಾತೆಲ್ಲ ಸೊಮ್ಮೆ ಸಂದರ್ಭ ಅವಕಾಶ ಸೊಮ್ಮೆ ಸಂದರ್ಭದಿಂದ ಪಾತ್ರ